ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 2/10/24 ಬೋಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಚೋಕುಲೆ ಸಂಗಮಯುಗ ಅದೃಷ್ಟಾಂತಾಪನಂಚಿನ ಯುಗವಾದುಂಡು. ಇಂದೆಟು ನಿಕುಲು ಏತು ಬೋಡೋ ಆತು ಭಾಗ್ಯದ ನಕ್ಷತ್ರನು ಕೊತ್ತವಳಿ. ಪ್ರಶ್ನೆ: ತಮ್ಮ ಪುರುಷಾರ್ಥವನ್ನು ತೀವ್ರ ಮಲ್ಪನ ಸಹಜ ಸಾಧನೆ ದಾದವು? ಉತ್ತರ: ಫಲೋಪಾದರು ಮಲ್ತೊಂದು ಪೋನಗ ಪುರುಷಾರ್ಥ ತೀವ್ರಾದ ಬುಡುಪುಂಡು. ಬಾಬನೆ ತುಲೆ ಅಪ್ಪೆಂತು ಗುಪ್ತವಾದುಲ್ಲೆರು. ಫಲೋಪಾದರು ಮಲ್ಪನೆಡ್ದವರ ಬಾಬನ ಸಮಾನ ಶ್ರೇಷ್ಠಾಪರು ಆಯ್ನೆಡ್ದವರ ಯಥಾರ್ಥವಾದ ಫಲೋ ಮಲ್ತೊಂದು ಪೋಲೆ. ಪ್ರಶ್ನೆ: ಬಾಬಾ ವಾ ಜೋಕ್ಲಿನ ತಿಳುವಳಿಕೆ ಇಜ್ಜೆನ್ನಕುಲು ಬಂದು ತೆರಿವೇರು? ಉತ್ತರ: ಏರೆಗು ಬಾಬಾ ತಿಕ್ಕಿನ ಖುಷಿ ಪೂಜೋ ಆಕುಲು ಬುದ್ಧುಲಾದುಪ್ಪಿರತ್ತೆ. ಇಂಚಿನ ಬಾಬಾ ಏರು ವಿಶ್ವದ ಮಾಲೀಕಾದ ಮಲ್ಪೇರು ಅಂಚಿನಕ್ಲ ಜೋಕ್ಲಾಯಿ ಬೊಕ್ಕಲ ಸಹ ಖುಷಿ ಇಜ್ಜಿ ಪಂದಿತ್ತನ್ನ ತಿಳುವಳಿಕೆ ಇಜ್ಜೆನ್ನಕುಲು ಬಂದು ಪನ್ಪೆರ ಪನ್ನೊಡಾಪುಣತೆ. ಓಂ ಶಾಂತಿ. ಮಧುರಾತಿ ಮಧುರ ನಿಕುಲು ಜೋಕುಲು ಅದೃಷ್ಟ ನಕ್ಷತ್ರ ಅದುಲ್ಲರು. ನಿಕ್ಲೆಗ್ ತೆರಿದು ಎಂಕುಲು ಶಾಂತಿಧಾಮನು ನೆನಪು ಮಲ್ಪ ಬಾಬನ ಸಹ ನೆನಪು ಮಲ್ಪ ಬಾಬನ ನೆನಪು ಮಲ್ಪನೆರ್ದವರ ಎಂಕುಲು ಪವಿತ್ರ ಇಲ್ಲಗ ಪೋಪ ಮುಲ್ಪ ಕುಲ್ದು ಈ ಚಿಂತನೆ ಮಲ್ಪರತ್ತೆ. ಬಾಬಾ ಬೇತೆವಾ ಕಷ್ಟನ್ಲ ಕೊರ್ಪುಜೇರು. ಜೀವನ್ ಮುಕ್ತಿನಂತೂ ಏರ್ಲ ತೆರಿಯೊಂದಿಜೇರು. ಅಕುಲು ಮಾತೆರ್ಲ ಮುಕ್ತಿಗಾದ ಪುರುಷಾರ್ಥ ಮಲ್ಪೇರು. ಅಂಡ ಮುಕ್ತಿದ ಅರ್ಥನ್ಲ ಸಹ ತೆರಿಯೊಂದಿಜೇರು. ಕೆಲವೇರು ಎಂಕುಲು ಬ್ರಹ್ಮಡ ಲೀನಾಪ ಬೊಕ್ಕ ಜನ್ಮಡು ಬರ್ಪುಜಿ ಪಂದು ಪನ್ಪೇರು. ಎಂಕುಲು ಈ ಚಕ್ರಡು ಬರೋಡೆ ಆಪುಂಡು ಪಂದು ಅಕಲೆಗ್ ತೆರಿದಿಚಿ. ಇತ್ತೆ ನಿಕುಲು ಜೋಕುಲು ಈ ಪಾತೆರನು ತೆರಿಯೊಂದಿಜೇರು ತೆರಿಯೊಂದಾರು. ನಿಕುಲು ಜೋಕುಲೆ ತೆರಿದುಂಡು ಎಂಕುಲು ಸ್ವದರ್ಶನ ಚಕ್ರಧಾರಿ ಅದೃಷ್ಟ ನಕ್ಷತ್ರ ಅದುಲ್ಲ. ಅದೃಷ್ಟವಂತರಿಗೆ ಲಕ್ಕಿ ಪಂದು ಪನಡಾಪುಂಡು. ಇತ್ತೆ ನಿಕುಲು ಜೋಕ್ಲೆನು ಅದೃಷ್ಟವಂತಾದ ಭಾವನೆ ಮಲ್ಪೇರು. ಬಾಬಾ ಎಂಚೊಲ್ಲೇರೋ ಅಂಚೆನೆ ಜೋಕ್ಲುಪ್ಪೇರು. ಕೆಲವೆರ್ನ ಅಪ್ಪ ಶ್ರೀಮಂತ ಆದುಪ್ಪೇರು, ಕೆಲವೆರ್ನ ಅಪ್ಪ ಬಡವೇರ ಆದುಪ್ಪೇರು. ನಿಕುಲು ಜೋಕ್ಲೆ ತೆರಿದುಂಡು ಎಂಕುಲಿಗೆ ಬೇಹದ್ದುದ ಬಾಬಾ ತಿಕ್ಕುದೇರು. ಏರೇತು ಲಕ್ಕಿ ಆದುಪ್ಪೊಡೋ ಆತ ಅವಲಿ, ಏತು ಶ್ರೀಮಂತ ಆದುಪ್ಪೊಡೋ ಆತ ಅವಲಿ. ಬಾಬಾ ತೆರಿಪೇರು ಎಂಚಿನ ಬೋಡ ಐನು ಪುರುಷಾರ್ಥೊದ್ದೆ ತೊನ್ಲೆ ಮಾತಲ ಪುರುಷಾರ್ಥದ ಮಿತ ಆಧಾರಿತವಾದುಂಡು. ಪುರುಷಾರ್ಥ ಮಲ್ಪುಲೆ ಏತು ಶ್ರೇಷ್ಠ ಪದವಿಯನ್ನು ಪಡೆಯಲಿಯೋ ಆತು ಪಡೆಯುವುದು. ಲಕ್ಷ್ಮೀನಾರಾಯಣವು ಶ್ರೇಷ್ಠಾತಿಶ್ರೇಷ್ಠ ಪದವಿಯಾದುಂಡು. ಅಗತ್ಯವಾದ ನೆನಪದ ಚಾರ್ಟನ್ನು ದಿವೋಡು. ದೇಪಂಡ ತಮೋ ಪ್ರಧಾನ ಇರದು ಸತೋ ಪ್ರಧಾನರಂತೂ ಅವಶ್ಯವಾದ ಅವಡ್ಯಾಪುನು. ಬುದ್ಧು ಅದು ಅಂಚೆನೆ ಕುಲ್ಯರಬಲ್ಲೆ. ಬಾಬಾ ತೆರಿಪತೆರು ಪರತು ಪ್ರಪಂಚ ಇತ್ತೆ ಪೊಸ ಪ್ರಪಂಚ ಇರಂಡು. ಬಾಬಾ ಪೊಸ ಪ್ರಪಂಚ ಸತೋ ಪ್ರಧಾನ ಪ್ರಪಂಚೊಡಲೆ ತಂದು ಪೈರ ಬರ್ಪೇರು. ಆರು ಬೇಹದ್ದದ ಅಪ್ಪಲ ಬೇಹದ್ದದ ಸುಖನು ಕೊರ್ಪುನಂಚಿನಾರಾದುಲ್ಲೇರು. ಸತೋ ಪ್ರಧಾನ ಆಪುನೆರ್ದವರನೆ ನಿಕುಲು ಬೇಹದ್ದದ ಸುಖನು ಪಡೆಪರು ಬಂದು ಬಾಬಾ ತೆರಿಪವೇರು. ಸತೋ ಆಯರ್ ಪಂದಿತ್ತಂಡ ಕಡಿಮೆ ಸುಖ ಆಪುಂಡು. ರಜೋ ಆಂಡ ನಲ್ಲ ಕಡಿಮೆ ಸುಖ ತಿಕ್ಕುಂಡು. ಮಾತೆ ತಲ ಲೆಕ್ಕನು ಬಾಬಾ ತೆರಿಪವಂದುಲ್ಲೇರು. ಅಪಾರವೈನ ಕಾಸು ಅಪಾರವೈನ ಸುಖ ನಿಕ್ಲೆಗ್ ತಿಕ್ಕುಂಡು. ಬೇಹದ್ದದ ಬಾಬಾರ್ದ ಆಸ್ತಿನ ಪಡೆಯರ ನೆನಪುದ ವಿನಃ ಬೇತೆ ಒವ್ವೆ ಉಪಾಯ ಇಜ್ಜಿ. ಬಾಬನ ಏತು ನೆನಪು ಮಲ್ಪರು ಇಂದೆರ್ದ ದೈವಿ ಗುಣಕುಲು ತನ್ನಂತಾನೆ ಬರ್ಪುಂಡು. ಸತೋ ಪ್ರಧಾನ ಅವಡು ಪಂಡಿತ್ತಂಡ ಅಗತ್ಯವಾದ ದೈವಿ ಗುಣಕುಲು ಬೋಡಾಪುಂಡು. ನಿಕುಲೆ ಪರಿಶೀಲನೆ ಮಲ್ತೊನುಡು. ತಮ್ಮ ಪುರುಷಾರ್ಥದ ಏತು ಶ್ರೇಷ್ಠ ಪದವಿ ಬೋಡು ಆತು ಶ್ರೇಷ್ಠ ಪದವಿನ ಪಡೆಯಲಿ. ಓದವನಂಚಿನ ಬಾಬಂತು ಕುಲ್ದಿರು. ಬಾಬಾ ತೆರಿಪವೇರು ಕಲ್ಪ ಕಲ್ಪ ನಿಕ್ಲೆಗ್ ಇಂಚೆನೆ ತೆರಿಪವೆ. ರಡ್ಡೆ ಅಕ್ಷರಲುಂಡು ಮನ್ಮನಾಭವ ಮಧ್ಯಾಜೀಭವ. ಬೇಹದ್ದದ ಬಾಬನ ತೆರಿಯೊಂದರು. ಈ ಬೇಹದ್ದದ ಬಾಬನ ಬೇಹದ್ದದ ಜ್ಞಾನ ಕೊರ್ಪುನಾರಾದುಲ್ಲೇರು. ಪತಿ ತೆರೆದು ಪಾವನ ಮಲ್ಪನಂಚಿನ ಮಾರ್ಗೊನಿ ಬೇಹದ್ದದ ಬಾಬನೆ ತೆರಿಪವೇರು. ಬಾಬಾ ದಾದೆಲ್ಲ ತೆರಿಪವೇರೋ ಅವು ಹೊಸ ಪಾತೆರತ್ತು. ಗೀತೆಡು ಬರೆತಿನವು ಸಹ ಹಿಟ್ಟುಡು ಉಪ್ಪುದಾತು ಸತ್ಯತೆ ಉಂಡು. ನಿಕುಲು ನಾವು ಆತ್ಮ ಪಂದು ತೆರಿದು ದೇಹದ ಮಾತ ಧರ್ಮನು ಮರಪುಲೆ. ನಿಕುಲು ಸುರೂರ್ದು ಅಶರೀರಾದಿತ್ಯನಕುಲು ಇತ್ತೆ ಮಸ್ತು ಮಿತ್ರ ಸಂಬಂಧಿಲೇನ ಬಂಧನಡು ಬಂಧಿತಾತರು. ಮಹಾತೆರ್ಲ ತಮೋ ಪ್ರಧಾನ ಆದುಲ್ಲೇರು. ಇತ್ತೆ ಸತೋ ಪ್ರಧಾನ ಆವುಡು. ಇತ್ತೆ ತಮೋ ಪ್ರಧಾನ ಇರ್ದು ಸತೋ ಪ್ರಧಾನಪ ಪಂಡು ನಿಕ್ಲೆ ತೇರಿದನು. ಐರ್ದು ಒಕ್ಕ ಮಿತ್ರ ಸಂಬಂಧಿಲು ಮಾತೆರ್ಲ ಪವಿತ್ರ ಆಪೇರು. ಏರು ಕಲ್ಪದ ಪಿರೋಡು ಏತು ಸತೋ ಪ್ರಧಾನ ಆದುಲ್ಲೇರೋ ಆತೆ ಕೂಡ ಆಪೇರು. ಅಕ್ಲ ಪುರುಷಾರ್ಥನೆ ಅವೇ ರೀತಿ ಇಪ್ಪುಂಡು. ಇತ್ತೆ ಏರೇನು ಫಾಲೋ ಮಲ್ಪೊಡಾಪುಂಡು. ಫಾಲೋ ಪಾದರ್ ಪನ್ಪುನ ಗಾಯನ ಉಂಡು. ಎಂಚ ಮೇರು ಬ್ರಹ್ಮ ಪಂಡ ಬಾಬನು ನೆನಪು ಮಲ್ಪೇರು. ಪುರುಷಾರ್ಥ ಮಲ್ಪೇರೋ ಮೇರೇನು ಫಾಲೋ ಮಲ್ಪುಲೆ. ಪುರುಷಾರ್ಥ ಮಲ್ಪುನಂಚ ಮಲ್ಪವನಂಚಿನಾರು ಅಪ್ಪಾದುಲ್ಲೇರು. ಆರ್ದಾನೆ ಶಿವಬಾಬಾ ಪುರುಷಾರ್ಥ ಮಲ್ಪುಜೇರು ಅಂಡ ಮಲ್ಪವೇರು. ಐದು ಬೊಕ್ಕ ಪನ್ಪೇರು ಮಧುರಾತಿ ಮಧುರ ಜೋಕ್ಲೆ ಫಾಲೋ ಮಲ್ಪುಲೆ ಫಾಲೋ ಪಾದರ್ ಮಲ್ಪುಲೆ. ಅಪ್ಪೆ ಅಪ್ಪ ಅಮ್ಮ ಗುಪ್ತವಾದುಲ್ಲೇರತೆ. ಅಪ್ಪೆಲ ಗುಪ್ತವಾದುಲ್ಲೇರು. ಅಪ್ಪನು ತೂವೊಲಿ ಇಂದೇನು ಮಸ್ತ್ ಎಡ್ಡೆ ತೆರಿಯುನ ಆದುಂಡು. ಇಂಚ ಶ್ರೇಷ್ಠ ಪದವಿನ ಪಡೆಯುಡು ಪಂದಿತ್ತಂಡ ಬಾಬನು ಮಸ್ತ್ ಎಡ್ಡೆ ನೆನಪು ಮಲ್ಪುಲೆ. ಇಂಚ ಈ ಪಂಡ ಬ್ರಹ್ಮ ಬಾಬಾ ನೆನಪು ಮಲ್ಪೇರು. ಈ ಬಾಬಲ ಮಾತೆರ್ದಲ ಶ್ರೇಷ್ಠ ಪದವಿನ ಪಡೆಪೇರು. ಐದು ಬಕ್ಕ ಮೇರ್ನ ಮಸ್ತ್ ಜನ್ಮದ ಅಂತ್ಯೊಡ್ಲ ಅಂತ್ಯೊಡು ಯಾನ್ ಪ್ರವೇಶ ಮಲ್ಪೆ. ಇನ್ನೇನು ಎಡ್ಡೆ ನೆನಪು ಮಲ್ತೊನ್ಲೆ ಮರಪೊಡ್ಚಿ. ಮಸ್ತ್ ಜನಕು ಮಾಯೆ ಮರಪೌಂಡು. ಎಂಕುಲು ನರರ್ದು ನಾರಾಯಣ ಅಪ್ಪ ಪನ್ಪುನವು ನಿಕುಲು ಪನ್ಪರ್. ಎಂಚ ನಿಕುಲು ಆಪರ್ ಪಂದ್ ಬಾಬಾ ಉಪಾಯ ತೆರಿಪಾವೆರ್. ಇಂದು ಸಹ ತೆರಿದುಂಡು ಮಾತೆರ್ಲ ಒಂಜೇ ರೀತಿ ಯಥಾರ್ಥವಾದ ಫಾಲೋ ಮಲ್ಪುಜೆರ್. ಬಾಬಾ ಫಾಲೋ ಫಾದರ್ ಮಲ್ಪುನ ಗುರಿನ ತೆರಿಪಾವೆರ್. ಇನ್ನಿತನೆ ಇನ್ನಿತನೆ ಗಾಯನ ಉಂಡು ಇತ್ತೆದನೆ ಗಾಯನ ಉಂಡು. ಬಾಬಲ ಸಹ ನಿಕುಲು ಜೋಕ್ಲೆಗ್ ಜಾನ ಕೊರ್ಪೆರ್. ಸನ್ಯಾಸಿಲು ಅಕ್ಲೆನ್ ಅನುಯಾಯಿಲು ಪಂದ್ ಪನೊನುವೆರ್. ಅಂಡ ಅವು ಅಂತೂ ತಪ್ಪಾದುಂಡು. ಫಾಲೋ ಮಲ್ಪುನನೇ ಇಜ್ಜಿ. ಅಕುಲು ಬ್ರಹ್ಮಜ್ಞಾನಿ ತತ್ವಜ್ಞಾನಿ ಆದುಲ್ಲೆರ್. ಅಕಲೆಗ್ ಈಶ್ವರ ಜ್ಞಾನವನ್ನು ಕೊರ್ಪುಜೆರ್. ತತ್ವ ಅತ್ತಂಡ ಬ್ರಹ್ಮಜ್ಞಾನಿಲು ಪಂದ್ ಪನೊನುವೆರ್. ಆಂಡ ತತ್ವ ಅತ್ತಂಡ ಬ್ರಹ್ಮ ಅಕಲೆಗ್ ಜ್ಞಾನ ಕೊರ್ಪುಜೆರ್. ಅವು ಮಾತಲ ಶಾಸ್ತ್ರದ ಜ್ಞಾನವಾದುಂಡು. ಮುಲ್ಪ ನಿಕಲೆಗ್ ಬಾಬಾ ಜ್ಞಾನವನ್ನು ಕೊರ್ಪೆರ್. ಅರೆಗ್ ಜ್ಞಾನ ಸಾಗರ ಪಂದ್ ಲೆಪ್ಪೊಡಾಪುಂಡು. ಇಂದೇನು ಎಡ್ಡೆ ನೋಟ್ ಮಲ್ತೊನ್ಲೆ ನಿಕುಲು ಮರಪೊಡ್ಚಿ ಪಂಡ ಮರತು ಪೋಪರ್. ಇದು ಮನಸ್ಸುದ ಉಲೈಡ್ ಮಸ್ತ್ ಎಡ್ಡೆ ಧಾರಣೆ ಮಲ್ಪುನ ಪಾತೆರಾದುಂಡು. ಬಾಬಾ ಪ್ರತಿನಿತ್ಯ ಪನೊಂದುಪ್ಪೆರ್. ಮಧುರಾತಿ ಮಧುರ ಜೋಕುಲೆ ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬಾಬನ್ ನೆನಪು ಮಲ್ಪುಲೆ. ಇತ್ತೆ ಇಲ್ಲಗ ಪಿರ ತಿರುಗೋಡಾಪುಂಡು. ಪತಿತೆರಂತೂ ಪಿರ ತಿರುಗದು ಇಲ್ಲಗ ಪೋಯರೆ ಸಾಧ್ಯ ಇಜ್ಜಿ. ಪವಿತ್ರರಂತೂ ಯೋಗ ಬಲೊಡ್ದು ಆವೊಡಾಪುಂಡು. ಅತ್ತಂಡ ಶಿಕ್ಷೆನ ಅನುಭವಿಸದ ಆವೊಡು. ಮಾತೆರ್ನಲ ಲೆಕ್ಕೊನು ಸಮಾಪ್ತಿ ಮಲ್ಪೊಡಾಪುಂಡು. ನಿಕುಲು ಆತ್ಮಲು ಮೂಲತಃ ಪರಮಧಾಮಡಿತ್ತಿನಕುಲು. ಐದು ಬೊಕ್ಕ ಮುಲ್ಪ ಸುಖ ದುಃಖದ ಪಾತ್ರವನ್ನು ಅಭಿನಯ ಮಲ್ತದಾರು. ಸುಖದ ಪಾತ್ರನು ರಾಮರಾಜ್ಯುಡು, ದುಃಖದ ಪಾತ್ರನು ರಾವಣ ರಾಜ್ಯುಡು. ರಾಮರಾಜ್ಯನು ಸ್ವರ್ಗ ಪಂದ್ ಲೆಪ್ಪೊಡಾಪುಂಡು. ಅಲ್ಪ ಸಂಪೂರ್ಣ ಸುಖಪ್ಪುಂಡು. ಸ್ವರ್ಗವಾಸಿ ಅಂಚನೆ ನರಕವಾಸಿಲು ಪಂದ್ ಗಾಯನ ಉಂಡು. ಇಂದೇನು ಎಡ್ಡೆ ಧಾರಣೆ ಮಲ್ಪೊಡಾಪುಂಡು. ಏಪ ರಜೋಡು ದ್ವಾಪರಡು ದ್ವಾಪರಡುಪ್ಪುನಗಲ ನಿಕಲೆಗ್ ಖುಷಿ ಇತ್ತುಂಡು. ನಿಕಲೆಗ್ ಆತೊಂಜಿ ದುಃಖಿ ವಿಕಾರಿಯಾದಿಜ್ಜಂಡು. ಮುಲ್ಪ ಅಂತೂ ಏತೊಂಜಿ ದುಃಖಿ ವಿಕಾರಿಯಾದುಲ್ಲರು. ನಿಕುಲು ನಿಕಲ್ನ ಮಲ್ಲಕಲೇನು ತೋಲೆ ಏತೊಂಜಿ ವಿಕಾರಿ ಪರ್ಪುನೆತ ಚಟುಟುಲ್ಲೆರ್. ಮದ್ಯಪಾನ ಮಸ್ತ್ ಹಾಲಾಯಿನ ವಸ್ತುವಾದುಂಡು. ಸತ್ಯಯುಗಟ್ಟು ಶುದ್ಧಾತ್ಮ ಆದ್ ಉಪ್ಪೆರಾತೆ. ಐದು ಬೊಕ್ಕ ತೀರ್ಥಗ್ ಜತ್ತೊಂದು ಜತ್ತೊಂದು ಸಂಪೂರ್ಣ ಅಪವಿತ್ರ ಆದುಪ್ಪೆರ್. ಐನೆಡ್ದವರ ಇಂದೆನ್ ಘೋರ ನರಕ ಪಂದ್ ಲೆಪ್ಪೊಡಾಪುಂಡು. ಮದ್ಯಪಾನ ಇಂಚಿನ ವಸ್ತುವಾದುಂಡು. ಐದು ಲಡಾಯಿ ಪೆಟ್ಟು ನಷ್ಟ ಮಲ್ಪುನೆಟ್ಟು ತಡ ಮಲ್ಪುಜಿ. ಈ ಸಮಯಡು ಮನುಷ್ಯರ್ನ ಬುದ್ಧಿ ಭ್ರಷ್ಟ ಆದುಂಡು. ಮಾಯೆ ಮಸ್ತ್ ಭಯಂಕರವಾದುಂಡು. ಬಾಬಾ ಸರ್ವಶಕ್ತಿವಂತ ಸುಖ ಕೊರ್ಪುನಂಚಿನಾರಾದುಲ್ಲೆರ್. ಅಂಚನೆ ಮಾಯಲ ಸಹ ಮಸ್ತ್ ದುಃಖನು ಕೊರ್ಪುನಂಚಿನಾದುಂಡು. ಕಲಿಯುಗಡು ಮನುಷ್ಯರ್ನ ಜೀವನ ಎಂಚಾದು ಬಿಡ್ತುಂಡು. ಒರಾನೆ ನಿಸ್ಸಾರವಾದುಂಡು. ಒಂತೆಲ ತೆರಿಯೊನುಜೆರ್. ಕಲ್ಲು ಬುದ್ಧಿದ ಲೆಕ್ಕ ಒಪ್ಪುವೆರ್. ಇಂದು ಸಹ ನಾಟಕವಾದುಂಡತೆ. ಏರ್ನ ಅದೃಷ್ಟಡು ಇಜ್ಜಿ ಪಂದಿತ್ತಂಡ ಬುದ್ಧಿ ಅಂಚನೆ ಆದ್ ಬಿಡ್ಪುಂಡು. ಬಾಬಾ ಅಂತೂ ಮಸ್ತ್ ಸಹಜವಾಯಿನ ಅಂಚಿನ ಜ್ಞಾನವನ್ನು ಕೊರ್ಪೆರ್. ಜೋಕುಲೆ ಜೋಕುಲೆ ಪಂದ್ ಪನೊಂದು ತೆರಿಪವೆರ್. ಮಾತೆರ್ಲ ಸಹ ಪನ್ಪೆರ್ ಎಂಕಲೆಗ್ 5 ಜನ ಲೌಕಿಕ ಜೋಕುಲು ಒರಿ ಪಾರಲೌಕಿಕ ಬಾಲೆ ಉಲ್ಲೆರ್ ಪಂದ್. ಆರ್ ಎಂಕ್ಲೆನ ಸುಖಧಾಮಡು ಲೆತೊಂದು ಪೋಯೆರೆ ಬೈದೆರ್. ಬಾಬಲ ಸಹ ತೆರಿಯೊನುವೆರ್. ಏರ್ ಏನನ್ನು ಮಗೆ ಪಂದ್ ತೆರಿಯೊನುವೆರ್. ಅಕುಲು ಜಾದೂಗಾರರಾದುಲ್ಲೆರತ್ತೆ. ಬಾಬಲ ಜಾದೂಗಾರ ಜಾದೂಗಾರ ಪನ್ನಿ ಬೊಕ್ಕ ಜೋಕುಲ್ಲ ಜಾದೂಗಾರ ಆದ್ ಬಿಡ್ಪೆರ್. ಬಾಬಾ ಎಂಕಲ್ನ ಬಾಲೆಲ ಆದುಲ್ಲೆರ್ ಪಂದ್ ಪನ್ಪೆರ್. ಐನೆಡ್ದವರ ಬಾಬನ ಫಾಲೋ ಮಲ್ಪುಲೆ. ಇಂಚ ಆವೊಡಾಪುಂಡು. ಸ್ವರ್ಗಡು ಮೇರ್ನ ರಾಜ್ಯ ಇತ್ತಂಡತ್ತೆ. ಶಾಸ್ತ್ರಡು ಈ ಪಾತ್ರ ಇಜ್ಜಿ. ಭಕ್ತಿ ಮಾರ್ಗದ ಶಾಸ್ತ್ರೊಲ್ಲ ಸಹ ಡ್ರಾಮಡು ನೋಂದಾಯಿಸೆಡಾದುಂಡು ಪಂಡ ರಚನೆ ಆದುಂಡು. ಐದು ಬಕ್ಕಲ ಆಪುಂಡು. ಇಂದೇನು ಸಹ ಬಾಬಾ ತೆರಿಪವೆರ್. ಓದೆರೆ ಶಿಕ್ಷಕೆ ಬೋಡತ್ತೆ. ಐದು ಬೊಕ್ಕ ಶಿಕ್ಷಕನ ಅವಶ್ಯಕತೆ ಉಪ್ಪುಜಿ. ಈ ಪುಸ್ತಕ ಇಂಚಿನೇನು ಸತ್ಯಯುಗಟ್ಟು ಉಪ್ಪುಜಿ. ಇಂಚಿನವು ಪೂರ ಸತ್ಯಯುಗಟ್ಟು ಉಪ್ಪುಜಿ. ಬಾಬಾ ತೆರಿಪವೆರ್ ನಿಕುಲು ಆತ್ಮ ಪಂದ್ ತೆರಿದರತೆ. ಆತ್ಮಲೆಗ್ ಬಾಬಾ ಅಗತ್ಯವಾದ ಉಪ್ಪುಂಡು. ಏಪ ಏರಾಂಡಲ ಬರ್ಪೆರ್ ಪನ್ನಗ ಮಾತೆರ್ಲ ಪನ್ಪೆರ್ ಹಿಂದೂ ಮುಸ್ಲಿಂ ಸಹೋದರಿರು ಅಂಡ ಅರ್ಥನು ಏಪಲ ತೆರಿಯೊಂದಿಜೆರ್. ಬಾಯಿ ಬಾಯಿನ ಅರ್ಥನು ತೆರಿಯೊನೊಡತ್ತೆ. ಅಗತ್ಯವಾದ ಅಕುಲು ಮಾತೆರೆಗ್ಲ ಅಪ್ಪೊಡು. ಇಂಚಿನ ಎಲ್ಯ ಪಾತೆರ್ಲ ಸಹ ತೆರಿಯೊಂದಿಜ್ಜಂಡು. ಭಗವಾನ್ ವಾಚ ಇಂದು ಮಸ್ತ್ ಜನ್ಮದ ಅಂತಿಮ ಜನ್ಮವಾದುಂಡು. ಅರ್ಥ ಅಂತೂ ಏತೊಂಜಿ ಸ್ಪಷ್ಟವಾದುಂಡು. ಇಂದೇನು ಏರ್ಲ ಸಹ ತಿರಸ್ಕಾರ ಮಲ್ಪುಜೆರ್. ಬಾಬಾ ಅಂತೂ ಮಾರ್ಗನು ತೊಯ್ಪವೆರ್. ನಂಬರ್ 1 ಇತ್ತಿನಂಚಿನಕುಲೇ ಲಾಸ್ಟ್ ನಂಬರ್ ಆಪೆರ್. ಪಾವನಾದಿತ್ತಿನಕುಲೇ ಪತಿತಾದುಲ್ಲೆರ್. ನಿಕುಲ ಸಹ ತೆರಿಯೊಂದಾರು. ಎಂಕುಲು ಪಾವನಾದಿತ್ತಿನಕುಲು ಕುಡ ಪಾವನಾಪ. ಬಾಬನು ನೆನಪು ಮಲ್ಪುನೆಡ್ದವರನೇ ಪಾವನಾಪ. ಇಂದು ರಾವಣ ರಾಜ್ಯವಾದುಂಡು. ಶಿವಾಲಯನು ರಾಮರಾಜ್ಯ ಪಂದ್ ಪನೊಡಾಪುಂಡು. ಸೀತಾರಾಮ ತ್ರೇತಯುಗಟು ರಾಜ್ಯ ಮಲ್ತೆ. ಇಂದು ಸಹ ತೆರಿಯೊನ್ನಂಚಿನ ಪಾತೆರಾದುಂಡು. ಅಲ್ಪ 2 ಕಲೆಕುಲು ಕಡಿಮೆ ಇಪ್ಪುನಕುಲು ಪಂದ್ ಪನೊಡಾಪುಂಡು. ಸತ್ಯಯುಗ ಶ್ರೇಷ್ಠವಾದುಂಡು. ಐನು ನೆನಪು ಮಲ್ಪುವೆರ್. ತ್ರೇತ ಬೊಕ್ಕ ದ್ವಾಪರನು ಆತೊಂಜಿ ನೆನಪು ಮಲ್ಪುಜೆರ್. ಸತ್ಯಯುಗ ಪೊಸ ಪ್ರಪಂಚ ಬೊಕ್ಕ ಕಲಿಯುಗ ಪರತ ಪ್ರಪಂಚವಾದುಂಡು. 100% ಭಾಗದಾತ್ ಸುಖ ಅಂಚನೆ 100% ಭಾಗದಾತ್ ದುಃಖ. ಆ ತ್ರೇತ ಅಂಚನೆ ದ್ವಾಪರ ಯುಗ ಅರ್ಧ ದುಃಖ ಬೊಕ್ಕ ಅರ್ಧ ಸುಖ ಉಪ್ಪುಂಡು. ಆಯ್ನೆಡ್ದವರ ಮುಖ್ಯವಾದ ಸತ್ಯಯುಗ ಬೊಕ್ಕ ಕಲಿಯುಗವಾದುಂಡು ಪಂದ್ ಪನೊಡಾಪುಂಡು. ಬಾಬಾ ಸತ್ಯಯುಗದ ಸ್ಥಾಪನೆ ಮಲ್ಪೆರು ಐಕಾದ ಪುರುಷಾರ್ಥ ಮಲ್ಪುನನೇ ನಿಕಲ್ನ ಕೆಲಸವಾದುಂಡು. ನಿಕುಲು ಸತ್ಯಯುಗದ ನಿವಾಸಿಯಾದುಪ್ಪರೋ ಅತ್ತು ತ್ರೇತದ ನಿವಾಸಿಯಾದುಪ್ಪರೋ? ದ್ವಾಪರಡು ಕುಡ ತಿರ್ತುಗು ಜಪ್ಪರು ಆಂಡಲ ಸಹ ಅಕುಲು ದೇವಿ ದೇವತಾ ಧರ್ಮದಕ್ಲಾದುಪ್ಪೇರು. ಆಂಡ ಪತಿತಾಪುನ ಕಾರಣ ನಿಕುಲೇನು ದೇವಿ ದೇವತೆಲು ಪಂದ್ ಪನೊನುಜರು. ಬಾಬಾ ಮಧುರಾತಿ ಮಧುರ ಜೋಕುಲೆಗ್ ಪ್ರತಿನಿತ್ಯ ತೆರಿಪವೆರು ಮನ್ಮನಾಭವ ಮುಖ್ಯವೈನ ಪಾತೆರಾದುಂಡು. ನಿಕುಲೆ ನಂಬರ್ ಒನ್ ಆಪರು 84 ಜನ್ಮದ ಚಕ್ರನು ತಿರ್ಗೊಂದು ಅಂತ್ಯೊಡು ಬರ್ಪರು. ಐದು ಬೊಕ್ಕ ನಂಬರ್ ಒನ್ ಇಡು ಪೋಪರು. ಆಯ್ನೆಡ್ದವರ ಇತ್ತೆ ಬೇಹದ್ದುದ ಬಾಬನು ನೆನಪು ಮಲ್ಪೊಡು. ಆರು ಬೇಹದ್ದುದ ಅಪ್ಪಾದುಲ್ಲೆರು ಪುರುಷೋತ್ತಮ ಸಂಗಮಿಗೊಟ್ಟು ಬೇಹದ್ದುದ ಬಾಬಾ ಬತ್ತದು 21 ಜನ್ಮದ ಸ್ವರ್ಗದ ಸುಖನು ನಿಕುಲೆ ಕೊರ್ಪೆರು. ನಿಕಲ ವಂಶ ಮುಗಿನ ತಕ್ಷಣ ನಿಕುಲೆಗ್ ನಿಕುಲೆ ಶರೀರ ಬುಡ್ಪರು. ಯೋಗ ಬಲ ಒಪ್ಪುಂಡತ್ತೆ ನಿಯಮನೇ ಈ ರೀತಿ ರಚನೆ ಆದುಂಡು. ಇದಕ್ಕೆ ಯೋಗ ಬಲ ಪಂದು ಲೆಪ್ಪೊಡಾಪುಂಡು. ಅಲ್ಪ ಜ್ಞಾನದ ಪಾತೆರೊಪ್ಪುಜಿ ತನ್ನೆಂತಾನಾದೆ ಪ್ರಾಯಾದುಪ್ಪುಂಡು. ಅಲ್ಪ ಓವೇ ರೋಗ ಇಂಚಿನಲುಪ್ಪುಜಿ ಅಂಗವಿಕಲರು ಅತ್ತಂಡ ವಕ್ರವಾದುಪ್ಪುಜೆರು ಸದಾ ಆರೋಗ್ಯವಾದುಪ್ಪೇರು. ಅಲ್ಪ ದುಃಖದ ಪುದರು ಚಿಹ್ನೆಲ ಉಪ್ಪುಜಿ. ಐದು ಬೊಕ್ಕ ಒಂತೆ ಒಂತೆ ಕಲೆಕುಲು ಕಡಿಮೆ ಆಪುಂಡು. ಇತ್ತೆ ಜೋಕುಲು ಬೇಹದ್ದುದ ಬಾಬರ್ದು ಶ್ರೇಷ್ಠ ಆಸ್ತಿನ ಪಡೆಯುವನಂಚಿನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಪಾಸ್ವಿತಾನ ರಾವಡಾಪುಂಡು. ಮಾತೆರ್ಲ ಶ್ರೇಷ್ಠ ಪದವಿನಂತ ಪಡೆಯರು ಸಾಧ್ಯ ಆದುಪ್ಪುಜಿ. ಏರು ಸೇವನೆ ಮಲ್ಪುಜಿರೋ ಆಕುಲು ಇಂಚಿನ ಪದವಿನ ಪಡೆಪೇರು. ಸಂಗ್ರಹಾಲಯಡ್ಲ ಸಹ ಜೋಕುಲು ಏತೊಂಜಿ ಸೇವೆನ ಮಲ್ಪೇರು. ಆಮಂತ್ರಣ ಇಜ್ಜಂದೆ ಅಡೆಗ್ ಜನಕುಲು ಬರ್ಪೇರು. ಇಂದಿನ ವಿಹಂಗ ಮಾರ್ಗದ ಸೇವೆ ಪಂದು ಲೆಪ್ಪೊಡಾಪುಂಡು. ಇಂದೆರ್ದು ಬೊಕ್ಕ ಒವ್ವೆ ವಿಹಂಗ ಮಾರ್ಗದ ಸೇವೆ ತಯಾರಾಪುಂಡು ಪಂದು ತೆರಿಯಂದು. 2 ಅತ್ತಂಡ 4 ಮುಖ್ಯವಾದ ಚಿತ್ರಗಳು ಜೊತೆಟುಪ್ಪಾಡು. ಮಲ್ಲ ಮಲ್ಲ ತ್ರಿಮೂರ್ತಿ ಚಿತ್ರ ಏನಿ ಚಿತ್ರ ಇಂದು ಪ್ರತಿಯೊಂಜಿ ಸ್ಥಾನೊಡ್ಲ ಮಸ್ತ್ ಮಲ್ಲ ಮಲ್ಲ ಆದುಪ್ಪಾಡು. ಏಪ ಜೋಕ್ಲು ಬುದ್ಧಿವಂತ ಆದುಪ್ಪೇರೋ ಆಪಗ ಸೇವೆ ಆಪುಂಡತ್ತೆ. ಸೇವೆ ಅಂತೂ ಆವಡತ್ತೆ. ಹಲ್ಲಿಡ್ಲ ಸೇವೆನು ಮಲ್ಪೊಡು. ಒಂಜಿ ವೇಳೆ ಮಾತೆಯರಿಗೆ ಓದು ಬರಹ ಗೊತ್ತಿಜ್ಜೆಂದಿತ್ತಂಡಲ ಬಾಬನ ಪರಿಚಯನ ಕೊರ್ಪುನ್ಲ ಸಹ ಸಹಜವಾದುಂಡು. ಸುರುಕು ಮಾತ ಪೊಣ್ಣು ಜೋಕುಲು ಓದೊಂದಿಜ್ಜಂಡು ಮುಸಲ್ಮಾನರ್ನ ರಾಜ್ಯೋಡು ಕೇವಲ ಕಣ್ಣನು ಮಾತ್ರ ದೆತ್ತದು ಪಿದೈಗ್ ಪೋಂದಿತ್ತೇರು. ಈ ಬಾಬಾ ಅಂತೂ ಅನುಭವಿಯಾದುಲ್ಲೇರು. ಬಾಬಾ ತೆರಿಪೇರು ಯಾನ್ ಮಾತೆಲ್ಲ ತೆರಿಯೊಂದೆ. ಯಾನಂತೂ ಮಿತ್ತುಪ್ಪೆ ಈ ಮಾತ ಪಾತೆರುನು ಈ ಬ್ರಹ್ಮನೇ ನಿಕ್ಲೆಗ್ ತೆರಿಪವೇರು. ಮೇರು ಅನುಭವಿಯಾದುಲ್ಲೇರು. ಯಾನಂತೂ ಮನ್ಮನಾಭವದ ಪಾತೆರುಣೆ ತೆರಿಪವೆ. ಅಂಚಿನ ಸೃಷ್ಟಿ ಚಕ್ರದ ರಹಸ್ಯನೇ ತೆರಿಪವೆ. ಈ ಬ್ರಹ್ಮ ಇಂದೇನು ತೆರಿಯೊಂದಿಜೇರು. ಆರು ತಮ್ಮ ಅನುಭವನು ಬೇತೆಯಾದ ತೆರಿಪದು ಕೊರ್ಪೇರು. ಯಾನ್ ಈ ಪಾತೆರಡು ಪೋಪುಜಿ ನಿಕ್ಲೆಗ್ ಮಾರ್ಗ ತೆರಿಪವನೇ ಎನ್ನ ಪಾತ್ರವಾದುಂಡು. ಯಾನ ಅಪ್ಪ ಶಿಕ್ಷಕ ಗುರುವಾದುಲ್ಲೆ. ಶಿಕ್ಷಕ ಆದ ನಿಕ್ಲೆಗ್ ಓದವೆ ಆಂಡ ಮುಲ್ಪ ನಿಕ್ಲೆಗ್ ಕೃಪೆ ಉಂಚಿನೆತ್ತ ಪಾತೆರೆಜ್ಜಿ ಓದವೆ. ಐದು ಬೊಕ್ಕ ಜ್ಯೋತಿಟ್ಟು ಲೆತ್ತೊಂದು ಪೋಪುನಾಯಾದುಲ್ಲೆ. ಈ ವಿದ್ಯೆರ್ದು ಸದ್ಗತಿಯಾಪುಂಡು. ಮಾತೆರನ್ಲ ಲೆತ್ತೊಂದು ಪಾಯರೆಗೋಸ್ಕರನೇ ಯಾನ್ ಬೈದೆ. ಶಿವನ ಒಡ್ಡೋಲಗಾತನ ಮೆರವಣಿಗೆ ಪಂದು ಗಾಯನ ಉಂಡು. ಶಂಕರನ ಮೆರವಣಿಗೆ ಪಂದು ಪನ್ಪುಜೆರು. ಮಹಾತ ಆತ್ಮಲು ಮಧುರ ಪಂಡ ಮಧುರ ಮಧುಮಗನ ಪಂಡ ಶಿವನ ಪಿರವಡು ಪೋಪ. ಮೊಕುಲು ಮಾತೆರ್ಲ ಭಕ್ತ ಆದುಲ್ಲೆರು. ಯಾನು ಭಗವಂತೆ ಆದುಲ್ಲೆ. ನಿಕುಲು ಎನ್ನನು ಪಾವನ ಮಲ್ಪುಲೆ ಜೊತೆಟು ಲೆತ್ತೊಂದು ಪೋಪನ ಸಲುವಾದೇ ಇದ್ದಾರೆ. ಆಯ್ನೆಡ್ದವರ ಯಾನು ನಿಕುಲು ಜೋಕ್ಲೆನು ಜೊತೆಟು ಲೆತ್ತೊಂದು ಪೋಪೆ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತು ಜೊತೆಟು ಲೆತ್ತೊಂದು ಬೋಡಾಪುಂಡು. ಬಾಬಾ ಕುಡ ಕುಡ ತೆರಿಪೇರು ಮನ್ಮನಾಭವ. ಬಾಬನು ನೆನಪು ಮಲ್ಪನಗ ಆಸ್ತಿದ ನೆನಪು ಬರ್ಪುಂಡು. ವಿಶ್ವದ ರಾಜ್ಯ ಭಾಗ್ಯನು ತಿಕ್ಕುಂಡತ್ತೆ. ಆಯ್ಕಾದು ಇಂಚಿನ ಪುರುಷಾರ್ಥ ಮಲ್ಪೊಡು. ನಿಕುಲು ಜೋಕ್ಲೆಗ್ ಹೂವೆ ಕಷ್ಟನು ಕೊರ್ಪುಜಿ. ನಿಕುಲು ಮಸ್ತ್ ಸುಖನು ತೂತರು ಪಂದು ಯಾನು ತೆರಿದೆ. ಈತ ನಿಕುಲೆಗ್ ಹೂವೆ ಕಷ್ಟನು ಕೊರ್ಪುಜಿ. ಭಕ್ತಿಡು ಅಲ್ಪಾಯಸು ಸಹ ಒಪ್ಪುಂಡು. ಅಕಾಲ ಮೃತ್ಯು ಆಪುಂಡತ್ತೆ. ಏತೊಂಜಿ ದುಃಖಿಯಾದ ಬೊಬ್ಬೆ ಪಡೊಂದುಪ್ಪೇರು. ಏತೊಂಜಿ ದುಃಖನು ತುಂಬೊನೋರು. ಬುದ್ಧಿ ಹಾಳಾದ ಪೋಪುಂಡು. ಇತ್ತೆ ಬಾಬಾ ತೆರಿಪೇರು. ಇತ್ತೆ ನೆನಪು ಮಲ್ಪುಲೆ ಸ್ವರ್ಗದ ಮಾಲೀಕ ಆದುಪ್ಪೊಡು ಪಂದಿತ್ತನ್ನ ದೈವಿ ಗುಣಕುಲೆನ್ ಧಾರಣೆ ಮಲ್ಪೊಡು. ಶ್ರೇಷ್ಠ ಪದವಿಗಾದ ಸದಾ ಪುರುಷೋತ್ತನು ಮಲ್ಪೊಡಾಪುಂಡು. ಈ ಲಕ್ಷ್ಮೀನಾರಾಯಣರ್ಲಕ ಆವೊಡು. ಬಾಬಾ ಪನ್ಪೇರು ಸೂರ್ಯವಂಶಿ ಚಂದ್ರವಂಶಿನ ರಡ್ಡು ಧರ್ಮನು ಯಾನು ಸ್ಥಾಪನೆ ಮಲ್ಪೆ. ಅಕುಲು ಚಂದ್ರವಂಶಿ ಅನುತ್ತೀರ್ಣ ಆಪುನಕುಲ್ನ ಕಾರಣ ಕ್ಷತ್ರಿಯರು ಪಂದು ಅಕ್ಲೇನು ಲೆಪ್ಪೊಡಾಪುಂಡು. ಲಡೈದ ಮೈದಾನವಾದುಂಡತ್ತೆ. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಲಿದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತಾ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಸುಖಧಾಮದ ಆಸ್ತಿದ ಪೂರ್ಣ ಅಧಿಕಾರನು ದೆತೊನ್ನ ಸಲುವಾದ್ ಸಂಗಮೇಗೊಟ್ಟು ಆತ್ಮಿಕ ಜಾದೂಗಾರರಾದ ಬಾಬನ ತಮ್ಮ ಮಗ ಆದ್ ಮಲ್ತೊನಡಾಪುಂಡು. ಸಂಪೂರ್ಣ ಬಲಿಹಾರಿ ಅವಡು. ರಡ್ಡ್ ಸ್ವದರ್ಶನ ಚಕ್ರಧಾರಿಯಾದ್ ಸ್ವಯಂನು ಅದೃಷ್ಟ ನಕ್ಷತ್ರ ಆದ್ ಮಲ್ತೊನೊಡು. ವಿಹಂಗ ಮಾರ್ಗದ ಸೇವೆಗೆ ನಿಮಿತ್ತ ಆದ್ ಶ್ರೇಷ್ಠ ಪದವಿನ ದೆತೊನೊಡು. ಹಲ್ಲಿ ಹಲ್ಲಿಡ್ಲ ಸೇವೆ ಮಲ್ಪೊಡು, ಜೊತೆ ಜೊತೆಗೆ ನೆನಪದ ಚಾರ್ಟನ್ನು ದಿವೋಡು. ವರದಾನ ದೃಢ ಸಂಕಲ್ಪದ ಸುತ್ತ ಕಡ್ಡಿರ್ದು ಆತ್ಮಿಕ ಬಾಂಬುದ ಪಟಾಕಿನ ಪೊತ್ತವನಂಚಿನಕುಲು ಸದಾ ವಿಜಯೀ ಭವ. ಇತ್ತೆದ ದಿನೊಟು ಪಟಾಕಿಡ್ ಬಾಂಬ್ಸ್ ತಯಾರು ಮಲ್ಪುವೆರ್. ಆಂಡ ನಿಕುಲು ದೃಢ ಸಂಕಲ್ಪ ಪನ್ಪುನ ಸುತ್ತ ಕಡ್ಡಿರ್ದ ಆತ್ಮಿಕ ಬಾಂಬುದ ಪಟಾಕಿನ ಪೊತ್ತದು ಪೊತ್ತವರು ಒಯ್ದು ಪರತ್ ಮಾತಲ ಸಮಾಪ್ತಿಯಾದ ಓಡ್ಪುಂಡು. ಆ ಜನಕುಲು ಪಟಾಕಿದ ಮಿತ್ತು ಕಾಸನ್ನು ಖರ್ಚು ಮಲ್ತದ್ದು ಕಲೆವಣುವೆರು. ಬೊಕ್ಕ ನಿಕುಲು ಸಂಪಾದನೆ ಜಮಾ ಮಲ್ತೊನುವರು. ಅವು ಬಾನ ಬಿರುಸುದ ಆಟ ಆಂಡ ನಿಕುಲು ನಾವು ರಾಪುನ ಕಡೆತ ಆಟ ಆದುಂಡು. ಇಂದೆಟ್ ನಿಕುಲು ವಿಜಯಿಯಾದ ಬಿಡುಪರು. ಆಯ್ನೆಡ್ದವರ ಡಬಲ್ ಲಾಭ ಪಡೆಪರು. ಪೊತ್ತು ಪೊತ್ತುದು ಸಹ ಪೋಪುಂಡು, ಸಂಪಾದನೆ ಸಹ ಮಲ್ತೊನ್ನವು. ಈ ವಿಧಿನ ನಿಕಲ್ನಾದ್ ಮಲ್ತೊನ್ಲೆ. ಸ್ಲೋಗನ್: ಓವಾಂಡಲ ವಿಶೇಷ ಕಾರ್ಯಡು ಸಹಾಯಕರಾಪುನನೇ ಆಶೀರ್ವಾದದ ಲಿಪ್ತ ದೆತೊನ್ನಾದುಂಡು. ಅಚ್ಚಾ, ಓಂ ಶಾಂತಿ.